ಹಲೋ ಫ್ರೆಂಡ್ಸ್, ಮಾತಾಡೋದು ನಮಸ್ಕಾರ. ತೊಲೆ ಇನ್ನೊಂಜಿ ಇಲ್ಲಡೆ ಒಂಜಿ ಫ್ರಿಡ್ಜ್ ಆರ್ಡರ್ ಮಂತುತ್ತೆ. ಸೊ ಇತ್ತೇನೆ ಡೆಲಿವರಿ ಕೊಡ್ತೇನೆ ಬಟ್ ಅರ್ಧಂಬರ್ಧ ಏನು ಓಪನ್ ಮಂತ್ ಇಡ್ತೇನೆ. ಜಸ್ಟ್ ಇತ್ತಂಜಿ ಇದ್ದಿರ್ತಂಜಿ ಈ ಒಂಜಿ ಒಂದೇನೊಂಜಿ ರಿಮೂವ್ ಕೊಡಾಕೊಂಡು ಈ ಒಂಜಿ ಬಾಕ್ಸ್ ಮಾತ್ರ ತೊಲೆ ಬಾಕ್ಸ್ ಎಲ್ಲ ನೀಟ್ ಅದು ಪ್ಯಾಕ್ ಮಂತ್ ಕೊಂತು ಇರ್ತೇವೆ. ಬಟ್ ಏನು ಅರ್ಜೆಂಟ್ ಏನು ಓಪನ್ ಮಂತೆ ಪಂಡ ಅಗ್ಲು 2 ಜನ ಹೋಗ್ತಿರತ್ತ. ಸೊ ಅಗ್ಗಡೆ ಚೂರು ಹೆಲ್ಪ್ ಕೇಳಿದ್ದು ಏನು ಓಪನ್ ಮಂತೆ ಜಸ್ಟ್ ಇತ್ತೆ ಮೇಲ್ದ ಕವರ್ ಮಾತ್ರ ನಮ್ಮ ರಿಮೂವ್ ಅನ್ಕೊಡಾಕೊಂಡು ಈ ರೀತಿ ಮತ್ತೆ ಆ ಒಂಜಿ ದೆಕ್ ರಿಮೂವ್ ಅನ್ಕೊರ ಹೋಗುದಿಲ್ಲತ್ತೇನೆ. ಒಳ್ಳೆ ಫ್ರೆಂಡ್ಸ್ ಇತ್ತದಲ್ಲೇ ಈ ಒಂದು ಇದನ್ನು ಕವರ್ ಮೇಲೆ ಎತ್ತದಲ್ಲ ಈ ರೀತಿ ಇರ್ತದೆ. ಒಳ್ಳೆ ಬಲ್ಬಲ್ಲ ನಿಂತಿಲ್ಲ ಅದಕ್ಕೋಸ್ಕರ ತೊಲೆ ಫ್ರೆಂಡ್ಸ್ ಈ ಒಂಜಿ ರೀತಿ ಬಾಕ್ಸ್ನ ಪೂರ ರಿಮೂವ್ ಮಾಡ್ತೈತೆ. ತೊಲೆ ನೆಕ್ಸ್ಟ್ದ ಒಂಜಿ ಕವರ್ ಉಂಡು ಪಂಡ ಅರ್ಧಗೆ ಏನು ಪೂರ ಓಪನ್ ಮಂತ್ ಇದ್ದುತ್ತೆ. ತೊಲೆ ಐತೆ ಜಸ್ಟ್ ದಿನ ಈ ಮೇಲ್ದ ಕವರ್ ನಮಗೆ ಕೊಡುತ್ತ. ತೊಲೆ ವಾ ಇರ್ತದೆ ಪೂರ ಒಂದೇನೊಂಜಿ ಕವರ್ ಇರುತ್ತೆ. ಇದನ್ನು ಕೆಲವೇ ಕ್ಷಣ ನಿನ್ನ ಓಪನ್ ಮಾಡ್ಬಿಡೋಂಜಿನ ಒಂಜಿ ಇಂದು ನಿನ್ನ ಒಲ ಹಿಡಿದು ಆಯ್ತು ಬರೋ ತುಕ. ಎಸ್ ಇಂತು ತುಡೆ ಮತ್ತೆ ಓಪನ್ ಮಂತ್ ದೆಟ್ಟು ತುಲೆ ಒಲ ಹಿಡಿದು ದಿನ ಇಂಚಿನ ಪುರ ಪೋರ್ಷನ್ ಉಂಡು ತುಕ ನಮಗೂ ಇಂದೆಲ್ಲ ಬುಲು ಈ ಒಂಜಿ ಪೋರ್ಷನ್ ಬರ್ತದ್ದು ಐಸ್ ಝೋನ್ ಪುಡ ನಿಗಳಿಗೆ ಐಸ್ ಕ್ರೀಮ್ ಬುಕ್ಕ ಈ ಒಂಜಿ ರೀತಿದ ಪುರ ಮುಳು ದಿರೋಳಿ ಮೂಲೊಂಜಿ ಈ ರೀತಿದುಂಡು ತೀರ್ಥದೊಳಗೆ ನೆಟ್ಲ ಮುಲ್ಪೊಂಜಿ ಕೊಡ್ತೇವೆ. ತಿರ್ತಲ ಪೋರ್ಷನ್ ಜಾಸ್ತಿ ಇನ್ನುಂಡು ಸ್ಟಿಕ್ಕರ್ ಪುರ ಮಾಡ್ತಾ ಇರ್ತದೆ. ಈ ರೀತಿ ಬಾಟಲ್ ಪುರ ಮುಳ್ದಿವಳಿ ಮುಖದಟ್ಟು ಕೆಲವು ಯೂಸರ್ ಮ್ಯಾನಲ್ಲಿ ಕೊಡ್ತೇವೆ. ತುಳೆ ನೆನಪುರ ಅವರ ಜಸ್ಟ್ ನಮ್ಮ ಓನ್ ಮಂತ್ಗ ತುಳೆ ಎಂದತೆ ಯೂಸರ್ ಮ್ಯಾನಲ್ಲಿ ಈ ರೀತಿಯ ಸ್ಟಿಕ್ಕರ್ ಈ ಥರ ಮೆನ್ಷನ್ ಮಾಡ್ತಿರ್ತಾರೆ. ತೊಳೆದಟ್ಟಿದ್ದ ಯೂಸರ್ ಮ್ಯಾನಲ್ಲಿ ಪುರ ಕೊಡ್ತಾರೆ ಈ ರೀತಿ. ಹೊಸ ಐಟಮ್ದ ಈ ರೀತಿಯ ಸ್ಟಿಕ್ಕರ್ ಮಂಜಿ ಮಜಾನೇ ಬೇತೆ. ತೊಳೆ ತುಳೆ ಫ್ರೆಂಡ್ಸ್ ಇತ್ತೆ ಅಂದೇನಂಜಿ ಉದ್ಘಾಟನೆ ಮಾಡ್ತಾರ 2 ಗೆಸ್ಟ್ಗಳು ಬರ್ತಾ ಇರ್ತದೆ. ತೊಲೆ ಐತೆ ತೊಳೆ ಮಗಲ್ಲ ಬತ್ತಳೆ ಆಯ್ತು ನಿಂಕ್ಲ ಉದ್ಘಾಟನೆ ಮಾಡ್ಬಿಡೈತೆ. ತೊಳೆ ಐತೆ ಅಲ್ಲಿ ಪತ್ತಲೈತೆ ತೊಳೆ ಇತ್ತೆ ತೊಳೆ ಕೆಲವೇ ಕ್ಷಣಟ್ಟು ಏನೈತೆ ಎಂಕಳ ಉದ್ಘಾಟನೆ ಮಾಡ್ತಾರೆ ಹೋಗಿಲ್ಲ. ತೊಳೆ ಪ್ಲಗ್ ಪಾಡ್ತಾ ನಾನು ತುಲೆ ಕೆಲವೇ ಕ್ಷಣಟ್ಟುತ್ತೆ ಉದ್ಘಾಟನೆ ಆರಂಭ ತುಲೆ ತುಲೆ ಇತ್ತೆ ಫೈನಲ್ ಆದ ಓನಾಂಡ್ ತೀರ ಫ್ರೆಂಡ್ಸ್ ಆಲಿತ್ತೆ ಬೈ ಅವರ ಉದ್ಘಾಟನೆ ಮನ್ಪಿರುತ್ತೆ. ತುಳೆ ರಡ್ಡಿಯನ್ನು ಸೇರುತ್ತೆ. ತುಳೆ ತುಳೆ ಇದನ್ನು ಕೆಲವು ಫ್ರೆಂಡ್ಸ್ ಈ ವಿಡಿಯೋ ಇಷ್ಟ ಎಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಬಿಡೆ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದು ಬಾಯ್ ಬಾಯ್ ಬಾಯ್.